ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಸನ್ಪತ್ತ ಮುಜನೆ ದಿನತ ಸಂಧ್ಯಾ ಭಜನೋತ್ಸವ ಬುಧವಾರ ನಡೆತುಂಡು. ಕುಂಪಲ ಸರಲಾಯ ಕಾಲನಿದ ಶ್ರೀಮತಿ ಮಾಲತಿ ಬೊಕ್ಕ ದೇವೇಶ್, ಶ್ರೀಮತಿ ಶೈಲಜಾ ಬೊಕ್ಕ ರಮನಾಥ್ ಪೂಂಜಾ ಮಡ್ಯಾರ್. ಕುಂಪಲ ಚೇತನ್ ನಗರದ ಶ್ರೀಮತಿ ಸಂಧ್ಯಾ ಬೊಕ್ಕ ಹರಿಶ್ಚಂದ್ರ ಬೊಕ್ಕ ಜೋಕುಲು, ಶ್ರೀಮತಿ ವನಿತಾ ಬೊಕ್ಕ ವೇಣುಗೋಪಾಲ್ ಬಗಂಬಿಲ, ಶ್ರೀಮತಿ ಮಲ್ಲಿಕಾ ಶೆಟ್ಟಿ ಮಡ್ಯಾರ್ದ ಶ್ರೀಮತಿ ಅಂಬಿಕಾ ಬೊಕ್ಕ ಬಾಲಕೃಷ್ಣ ಶೆಟ್ಟಿ, ಅಶೋಕ್ ನಗರದ ಶ್ರೀಮತಿ ಅನುಷ್ಕಾ ಬೊಕ್ಕ ಪ್ರಶಾಂತ್ ಎಂ ದಕ್ಷ್, ಶ್ರೀಮತಿ ಬಿಂದು ಕುಮಾರಿ ಸುಬೀತಾ ಸುದೀಶ್ ಚೇತನ್ ನಗರ ತುಡರ್ ಬೆಳಗಾದ ಸನ್ಪತ್ತ ಮುಜನೆ ದಿನತ ಸಂಧ್ಯಾ ಭಜನೆಗೂ ಚಾಲನೆ ಕೊರಿಯರು.
ರಾಮೇಶ್ವರ ಕ್ಷೇತ್ರ ಕುಂಪಳ ಮುಲ್ಪ ಅಷ್ಟಬಂಧ ಬ್ರಹ್ಮಕಲಶ ಐತಲೆ ಕಡೆ ನೂತೆಣ್ಮ ದಿನದ ಭಜನಾ ಕಾರ್ಯಕ್ರಮದ ಆವೊಂದುಂಡು ಅಂಜನೆ ನೂತೆಣ್ಮ ದಿನದ ದೀಪೋತ್ಸವನ ಕಾರ್ಯಕ್ರಮ ಒಂದುಂಡು ಇನಿ ಆಲೆ ಕಡೆ ಎಂಕ್ಲೆಗೆ ದೀಪೋತ್ಸವನ ಒಂಜಿ ಸೌಭಾಗ್ಯ ಎಂಕ್ಲ ಈ ಪರಿಸರದ ಎಂಕ್ಲೆ ದಿಕ್ಕಂಡೆ ಅಂಚ ಮೂಲ ಇಡೀ ಎಂಕ್ಲ ಕುಂಪಳ ನಗರ ಅಂಡದೆ ಇಡೀ ದೇವಸ್ಥಾನ ಆಮೇಲೆ ಶ್ರೀಕೃಷ್ಣ ಭಜನಾ ಮಂದಿರ ಮೂಜಿ ಬ್ರಹ್ಮಕಲಶ ಅಂಡು ಮುಲ್ಪ ಒಂಜಿ ಮುಖ್ಯ ಪ್ರಾಣ ದೇವಸ್ಥಾನ ಬಸ್ಗಾಂಡು ಇದಕ್ಕೆ ಮುರಾನಿ ಆದಿ ಚಾಮುಂಡೇಶ್ವರಿ ಒಳ್ಳನಿ ಬ್ರಹ್ಮಕಲಶ ಅಂಡು ಅಂಜನೆ ಎಲ್ಲ 22 ತಾರೀಕು ಮುಲ್ಪದ ಅಷ್ಟಬಂಧ ಬ್ರಹ್ಮಕಲಶ ಒಂದುಂಡು ಅಂಜೆ ಎಂಕಲ್ನ ಕುಂಪಳದ ಶುರುವಾಯಿನ ಇಡೀ ಎಂಕಲ್ನ ಸರಳಾಯ ಕಲನಿ ಇಡೀ ನಮ್ಮ ಜಾಗಡ್ ಪೂರ ದೇವಸ್ಥಾನದ ಎಂಕ್ಲೆ ಭಾರಿ ಪುಣ್ಯ ದಿಕ್ಕುಣ ಒಂಜಿ ಕೆಲಸ ಒಂದುಂಡು ಅಂಜೆ ಇನಿ ಎರಡು ಪಾತ್ರೆ ಅವಕಾಶ ಕೊರ್ನ ಮಾತರೆಗಳಾಯ ಧನ್ಯವಾದ ಸಮರ್ಪಿಸಿದೆ.